ಒಬ್ಬೊಬ್ಬೊಬ್ಬೊಬ್ಬೊಬ್ಬೊ ಉದ್ಯಾವರುಡು ಫೇಮಸ್ ಆಯಿನ ಒಂಜಿ ಹೋಟೆಲ್ ಇತ್ತನೆ ಕಾಮತ್ ಹೋಟೆಲ್ ಓಲ್ಡ್ ಜಯಲಕ್ಷ್ಮಿದ ಎದುರುಡು ಕಾಮತ್ ಹೋಟೆಲ್ ಇತ್ತೀನಿ ಮುಲ್ಪದಾಗೆಲ್ಲ ಗುರ್ತೊಂಡದಕ್ಕೆ ಬಲಿ ನಾನು ಉಡುಪಿದ ಅರ್ಧ ಗಂಟೆ ತಾಗಂಡು ಬರ್ರಿ ತೋಜಲ್ಲ ನಮ್ಮ ಕಡಪಾಡಿ ಮಾರ್ಕೆಟ್ ಪೂರಗೆಲ್ಲ ಏನು ತೋಜಲ್ಲ ನಮ್ಮ ಮರಿಯಲದ ಕಚ್ಪದ ಒಂಜಿ ವ್ಯವಸ್ಥೆ ಆಂಡ್ ಮಲ್ಲ ಸಂತೆ ನಮ್ಮ ಕಟ್ಪಾಡಿದ ಏನು ಇಜ್ಜ ಅಂದ್ ಇಜ್ಜಿ ಮಾತಲ್ಲ ಉಂಟು ಈಗ ಅಪರೂಪ ಅಂದ್ರೆ ನಾನು ಉಡುಪಿ ಅಲ್ವಾ ತುಡಾರದ ಬೊಲ್ಪು ಅಂತ ಓಕೆ ಓಕೆ ನಂದು ಜೂನ್ 18ಕ್ಕೆ ಬರ್ತಡೆ ಇವತ್ತೇ ಮಾಡಿದ್ರಲ್ಲ ನೀವು ಏನಕ್ಕೆ ಪಂಡ ಆ ರಡ್ಡು ಜನಟ ಯಾನು ಎದಾಗಲ ಮೀನ್ ಪುರಿಗೆ ತಂದಿತ್ತೆ ಬೇಜಾರಣ ಮಾತರೆ ಗ್ಲಾಸ್ ಮೇಲೆ ಯಾನ ನಿಕ್ಲೆನ ಮೋಕೆದ ಪ್ರಿಯಾಂಕಾ ಸಂತೋಷ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನೆಲ್ ತುಡರದ ಬೊಲ್ಪು ಇನಿ ಯಾನ್ ಬೊಕೆಯನ್ನ ಜೋಕುಲು ನಮ್ಮ ಕಡ್ಪಾಡಿದ ಮೀನ್ದ ಮಾರ್ಕೆಟ್ ಉಂಡತೆ ಕಡ್ಪಾಡಿ ಫಿಶ್ ಮಾರ್ಕೆಟ್ಗೆ ಪಿದಾಡ್ನಿ ದೇಗಂದು ಪನ್ನಡ ಇತ್ತೆ ಮೀನ್ ಬರ್ಪುಜಿ ನಿಗಲು ಏನೊಂದು ಪರು ಮೀನೇ ಬರ್ಪುಜಿ ಮೇರೇನಿಗೆ ಫಿಶ್ ಮಾರ್ಕೆಟ್ ಪೋಂದುಲ್ಲೇರು ಪಂಡದು ಅಂದು ಇತ್ತೆ ಮರಿಯಲ್ಲ ಮೀನ್ ಬರ್ಪುಜಿ ಬೋಟ್ ಪೂರ ಮಿತ್ತಾತಂಡು ನನ್ನ ಮೀನ್ ಬರ್ರೆಗ್ ಆಗಸ್ಟ್ ಅಂಚಾಂಡು ಫ್ರೆಶ್ ಮೀನ್ ಬೋಡಾಂಡ ಇತ್ತೆ ಸ್ಟೋರೇಜ್ ಮೀನ್ ಪೂರ ತಿಕ್ಕೊಂಡು ನಮಕ್ ಮೀನ್ ದಗಲ್ ಅಂಚೆನಿ ಪನ್ನಗ ಪಂಡದೆ ಕೊರ್ನಗ ಪಂಡದೆ ಕೊರ್ಪೇರು ಒಂದು ಬಾಕ್ಸ್ದ ಮೀನು ಆತಲಾಯ್ಕು ಉಪ್ಪುಜಿ ಫ್ರೆಶ್ ಉಪ್ಪುಜಿ ಪಂದು ಹೋಟೆಲ್ ದಗಲ್ ಅಂಚೆನೆ ಇತ್ತೆ ಪೋಯಡ ನಮಕ್ ಫ್ರೆಶ್ ಮೀನ್ ತಿಕ್ಕುಜಿ ಅಗುಲ್ ಪನ್ಪೇರು ಒಂದು ಬಾಕ್ಸ್ದ ಲೆಂಡ್ದ ಅಂದ್ ಪನ್ಪೇರು ಅಂಡ ನಮಕೊಂಜಿ ಪುಲ್ಪನೆ ಅದು ದಾದಾಂಡಲ್ಲ ತಿನ್ನೋಡಂದು ಮನಸ್ಸಾಪುಂಡತೆ ಐಕ್ ಬೋಡದು ಎಂಕಲ್ ನುಂಗೇಲ್ ಪತ್ತಾರೆಗ್ ನುಂಗೇಲ್ ಮೀನು ಉಂಡತೆ ಇತ್ತೆ ನುಂಗೇಲ್ ಮೀನೇ ಮಲ್ಪುನ ಹೆಚ್ಚಾದ್ದು ನುಂಗೇಲ್ ಮೀನ್ದ ಚಟ್ನಿ ನುಂಗೇಲ್ ಮೀನ್ದ ಸಾರು ಆಡ್ ಬೊಕ ಪೊಡಿ ಎಟ್ಟಿ ಐತ ಚಟ್ನಿ ಬೊಕ ಪೊಡಿ ಎಟ್ಟಿನ ತರಕಾರಿಗೆ ಪೂರ ಬೆರಕೆ ಮಲ್ತದು ಇತ್ತೆ ಪೂರ ಕೈಪ್ ಮಲ್ಪುನು ಐಕ್ ಬೋಡದು ಎಂಕಲೆಗೆ ನುಂಗೇಲ್ ಮೀನ್ ಬೊಕ ಪೊಡಿ ಎಟ್ಟಿ ಇಜ್ಜಿ ಖಾಲಿ ಆತಂಡು ಅವೇನ್ ಪತ್ತಾರೆಗೆ ಎಂಕಲ್ ಕಡ್ಪಾಡಿದ ಮೀನ ಮಾರ್ಕೆಟ್ ಪೋಂದುಲೆ ನಿಕಲೇನಲೆ ತೊಂಪೋಂದುಲೆ ಬಲೆ ಇತ್ತೆಂಕುಲ್ ಪಿದಾಡಿಯ ಇಲ್ಲರ್ದು ಶ್ಲೋಕನ ಫ್ರೆಂಡ್ಸ್ಲ ಆಡ್ಲಿಕ್ಕೆ ಬರೋದಿಲ್ಲ ನೀವತ್ತು ಶ್ಲೋಕ್ನೊಟ್ಟಿಗೆ ನಾಳೆ ಅಡಿ ಆಯ್ತಾ ಒಂದು ಶ್ಲೋಕನ ಫ್ರೆಂಡ್ ಹಾಯ್ ಮಾಡು ವ್ಲಾಗಲ್ಲಿ ಬರ್ತೀನಿ ನೀನು ನೋಡ್ತೀರಾ ವ್ಲಾಗ್ ನಂದು ಹೌದಾ ಅದ್ಯಾರು ತಮ್ಮವ ಒಂದು ಪೂರ ಶ್ಲೋಕನ ಟೀಮ್ ಗೊಬ್ಬುನ ಶಟಲ್ ಬ್ಯಾಟ್ ಬಾಲ್ ಪೂರ ಗೊಬ್ಬುವೇರು ಮಗುಲು ಇತ್ತೇನಿಲ್ಲ ತೊಂಬಂದ್ರೆ ಈಗ ಬರ್ತೇವೆ ಆಯ್ತಾ ನಾವು ಒಂದು 5:30ಗೆ ಬರ್ತೇವೆ ಆಯ್ತಾ ಬಾಯ್ ಪೋಯಿ ನಮ್ಮ ಒಂಜಿ ಫ್ಲೈಓವರ್ದ ಒಂಜಿ ಅವಸ್ಥೆ ತುಲಿ ಫ್ಲೈಓವರ್ದ ಬೇಲೆ ನಡತೊಂದುಂಡು ಅಲ್ಪ ತೋಜಸ್ಲು ಫ್ಲೈಓವರ್ದ ಬೇಲೆ ನಡತೊಂದುಂಡು ಮುಲ್ಪ ಟರ್ನ್ದ ರೋಡ್ ಉಂಡತೆ ಮುಲ್ಪ ತೂಲೆ ಗುಂಡಿ ತೋಜಾವು ಒಬ್ಬ ಗುರಿಯೇ ಅಲ್ಪ ಪೂರ ಗುರಿ ಉಂಡು ಮಸ್ತ್ ಪೋಡಿಗೆ ಹಾಕೊಂಡು ಗಾಡಿ ಪೂರ ಬನ್ನಗ ಬನ್ಮಲ್ ಒಬ್ಬ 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 ಗುರಿ ದೇವರೇ ಶ ದಮ್ ಕೂಡ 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 ಒಬ್ಬ ಲಾರಿದಲ್ಲಯ್ಯ ನಿಜ್ಜಿ ಒಬ್ಬ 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 ಶ ಇತೆಂಕುಲು ಉಡುಪಿರ್ದು ಕಪ್ಪೆಟ್ಟುರ್ದು ಉದ್ಯಾವರಗೆ ಬತ್ತ ಎಂಕ ATM ಪೋರೆಗಿತ್ತಂಡು ಉದ್ಯೋರ ತೂವಲಿ ಯಾನ್ ಹೆಚ್ಚು ATM ಉದ್ಯೋರಗೆ ಬರ್ಪೆ ಕಟ್ಪಡಿ ಪೋರೆ ತಂಚಾದು ಉದ್ಯೋರ ತೂಲೆ ಓಲ್ಡ್ ಜಯಲಕ್ಷ್ಮಿ ಸಿಲ್ಕ್ಸ್ ಲಾಸ್ಟ್ ಟೈಮ್ ಲಂಚ್ ನಾನು ಜಯಲಕ್ಷ್ಮಿದ ಪಂದಿತ್ತೆ ಜಯಲಕ್ಷ್ಮಿದ ಪಂದುಪ್ಪನಾಗ ಉದ್ಯೋರದ ಫಿಶ್ ಮಾರ್ಕೆಟ್ ಪೂರ ತೋಜದಿತ್ತೆ ಅದಾಗ ಕಾಮತದ ಬಗ್ಗೆ ಪಂತಜಿ ಪಂಡದ ಎಂಕ್ ಮುಲ್ಪ ಕೆಲವು ಜನ ಕಮೆಂಟ್ ಬರ್ದಿದ್ದಾರೆ ಉದ್ಯೋರಡು ಫೇಮಸ್ ಆಯಿನ ಒಂಜಿ ಹೋಟೆಲ್ ಇತ್ತನೆ ಕಾಮತ್ ಹೋಟೆಲ್ ಅವು ಅಲ್ಪ ತೋಜಲ್ಲ ಶ್ಲೋಕ್ ಅಲ್ಪ ಇಡಲ್ಲ ಹಿಂದೆದ ಅಲ್ಪ ಇದ್ದೀನಿ ಕಾಮತ್ ತುಲೆ ನಮ್ಮ ಓಲ್ಡ್ ಜಯಲಕ್ಷ್ಮಿದ ಎದುರ್ದ ಬಾಗೋಡು ತುಲೆ ಓಲ್ಡ್ ಜಯಲಕ್ಷ್ಮಿದ ಎದುರುಡು ಕಾಮತ್ ಹೋಟೆಲ್ ಇದ್ದೀನಿ ಅಲ್ಪ ಮಸ್ತ್ ಲಾಯ್ಕ್ ಗಡ್ಬಡ್ ನೂಡಲ್ಸ್ ಅವು ಮರ ತಿಕೊಂಡಿತ್ತಂಡು ಅವೇ ನೀರು ಮೆನ್ಷನ್ ಮಲ್ದ ಜರಂದು ಪಂದಿತ್ತೀರ ಐಕ್ಯಾ ನೀನು ತೋಜಾಯಿ ATMದು ಕಾಸ್ಟ್ ಇತ್ತದು ನನ್ನ ಕಡ್ಪಾಡಿ ಪೋಯಿ ಎಸ್ ಇತ್ತೆ ನಮ್ಮ ಭತ್ತ ಕಡ್ಪಾಡಿ ಫಿಶ್ ಮಾರ್ಕೆಟ್ ಮೀನು ಮಾರುಕಟ್ಟೆ ಕಡಪಾಡಿ ಗ್ರಾಮ ಪಂಚಾಯತ್ ಶನಿವಾರದ ನಿಯತ್ತು ಟ್ರಾಫಿಕ್ ಉಂಡು ಪಂಡ ಎಂಕಲೆ ಖಾಲಿ ಉಡುಪಿರ್ದು ಕಡಪಾಡಿ ಬರಗೆ ಅರ್ಧ ಗಂಟೆ ತಾಗಡು ಉದ್ಯಾವರದ ಹೈವೇ ಕ್ರಾಸ್ ಮಲ್ಪೆರಿಗೆ ಯಾರೊಂಜಿ 5 ನಿಮಿಷಕ್ಕೆ ತೊಂಡೆನಂದತ ಆತು ಟ್ರಾಫಿಕ್ ಉಂಡು ತೂಲೆ ನಿಗಲ್ ನಮ್ಮ ತುಲೆ ವರ್ಕ್ ಇನ್ ಪ್ರೋಗ್ರೆಸ್ ತೋಜಲ್ಲ ಫುಲ್ ಬೇಲೆ ಟ್ರಾಫಿಕ್ ಅಂಚೆನೆ ಉಂಡು ಬೊಕೈನಿ ಕಟ್ಪಾಡಿ ಸಂತೆಲ ಉಂಡು ತೂಕ ಮುಲ್ಪ ಬೇಗ ಎಂಕಲ್ ಕಟ್ಪಾಡಿ ಸಂತೆಲ್ಲ ತೋಜವು ಜನ ರಾಶಿ ಉಪ್ಪೇರು ಇತ್ತೆ ಬಲೆ ಉಲೈ ಪೋಯಿ ಮುಲ್ಪದಾಗೆಲ್ಲ ಗುರ್ತೊಂಡದಕ್ಕೆ ಎನ್ನ ಬಲೆ ಗುರ್ತಾಂಡೆ ಗುರ್ತಾಂಡೆ
ಜಂಜಿ ಹೊಡ್ಚಿ ಯಾನ್ ನುಂಗೆಲ್ ಹೊಸರ ಹತ್ತೀನಿ ಯಾನ್ ಉಡುಪಿದ ಊರು ಪೋಯ್ಬೇಕು ಉಡುಪಿ ಒಳ್ಳೆ ವಿಡಿಯೋದಲ್ಲಿ ಇರ್ತು ಉಪಚಾರ ವಿಡಿಯೋ ಎಸ್ ಇತ್ತದಲೆ ಮೇರ್ದಲೆ ಮೇರಡೆ ಅನ್ ಸುರುಕು ಪುರ ಮೀನಿಗೆ ತಗೊಂಡು ಇತ್ತೆ ಎರಡೇ ಕೊಂಡಿ ಮೀನು ಇಸ ಮೀನ್ ಫ್ರೆಶ್ ಇಜ್ಜೆ ಇದು ಫ್ರೆಶ್ ಬರ್ಪುಂಡೆ ಹಾ ಭೂತ ಎಂಚ ಎದು 200 ಪದ್ರಾಡೆ 15 ಮರುವಾಯಿ ಇನ್ನು ಎಂಕಲೆಲ್ಲ ಮರುವಾಯಿ ಇಲ್ಲ ಅಲ್ಪ ಮಾರೊಂಬತ್ತಿತ್ತೇರು ಅಲ್ಪ ಗೆತ್ತೊಂದಿ ಇಲ್ಲ ಮೇರ್ಲ ಅಂಚೆನೆ ಮೆರಡಲ್ಲ ಮೀನ್ ಗೆತ್ತೊಂದು ಶ್ಲೋಕ್ ಮೆರಡಲ್ಲ ಮೀನ್ ಪೂರ ಗೆತ್ತೊಂದಿತ್ತೀರು ತೂಲಿ ಯೂಟ್ಯೂಬ್ ಬಿಡುವಾರ ಪರಾವೆ ಎರಡೇನುಂಡು ಉಂದೋ ಮೀನ್ ಗೋಂಕೆ ಕಿഞ്ഞತೆ ಗೋಂಕೆ ಬಕ ಮುರು ಮೀನು ಜಂಜಿ ಜಂಜೀರ್ ಮಾಸ ಉಂಡೆ ಅಂದೆ ಅಂದಿ ಇತ್ತೆ ಇಂಚಿ ಓಲ್ ಬರ್ಪ ಎಂಕಲ್ ಉಡುಪಿ ಐತೆ ಇಂಚಿ ಬರ್ಪು ಜಾತೆ ಅಂಚ ಒಯ್ತು ಒಲ್ಪದವು ಮಾಸೊಂಡೆ ಏತದವು ಹಾ ಕೊರ್ಲಿ ಇದೇಗೋಯ್ನಿ ಮಲ್ಪುಗ ಬೇರ ಇತ್ತೆ ಮಗೆ ಬತ್ತಿ ಮೂಲ್ ಪೋರೆ ಬಂಗಾಪುಡಿ ಸೇತು ಬಂಗಾಡಿ ನಾನು ಉಡುಪಿರ್ದಿಡಿ ಅರ್ಧ ಗಂಟೆ ತಾಗಂಡು ಬರ್ರಿ ತೋಜಲ್ಲ ನಮ್ಮ ಕಡಪಾಡಿ ಮಾರ್ಕೆಟ್ ಪೂರಾಗೆಲ್ಲ ಏನು ತೋಜಲ್ಲ ಅಲ್ಲ ಮುಲ್ಪ ಊರಲ್ಲಿ ಇರೋದಿಲ್ಲ ನಮ್ಮ ಕಡಪಾಡಿದ ಮೀನ್ ಮಾರ್ಕೆಟ್ ಮೀನ್ ಬೊಲಿಂಜೀರ್ ಏತಾವ ಪಾಲ್ಗ್ 200 ಹಾ ಬಂಗುಡೆ ಅಂದು ಬಂಗುಡೆ ಕಲ್ಲೂರು ಉಂತೋಜ ಒಂದು ಕಲ್ಲೂರು ಒಂದು ರಸಮ್ ಅನ್ಕೊಡು ಬಾರ್ಲ ಈಗ పొడి మీన్ అత్తావు పొడి మీన్ పంట మస్తు బేతే బేతే నమ్ముని ఉందు పొడి మీనే అండ్ అవు పొడి మీనే వచ్చి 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 ಯಾನ್ ಕಡ್ಪಾಡಿದ ಮಾರ್ಕೆಟ್ ತೋಜಾರತ್ತೀನಿ ಜನಕಲೆಗ ಅಂದಂತ ಒಂದು ಮೀನು ಏರಿ ಮೀನತೆ ಏರಿ ಯಾನ್ ದುಮ್ಮು ಬರೋನಿತ್ತೆ ಇಡೆಗ್ ಯಾನ್ ಟ್ಯೂಷನ್ ಪೋದು ಬಯ್ಯಗ್ ಮೀನ್ ಅಗಲ್ಗೆ ತೊಂಪೋದಿತ್ತೆ ಇತ್ತೆ ಇಜ್ಜಿ ಉಡುಪಿಡಿ ಇಲ್ಲ ಮಲ್ದೆ ಇಂಕ್ ಅಂದಂದು ಅತೆ ಅಂದಂದ ಒಂದು ಅಲಂಕ್ ಮೀನ್ ಮಲ್ಲತೆ ಬುಡ್ಸ್ ಬುಡ್ಸ್ ಆಯ್ಕೆ ಎಂಚಾವು ಹಾ ಇಜ್ಜಿ ಯಾನ್ ತಿನ್ಪು ಜಾವು ಪುರ ಇಜ್ಜಿ ಅಗಲ್ ತಿನ್ಪೇರು ಪೂರಲ್ಲ ಮಗಲಿಂದ ತೋಜಲ್ಲ ಯಾನ್ ಮಾರ್ಕೆಟ್ ತೋಜಾವು ಬಂಗಡೆ వచ్చి ಯಾನ್ ಜಂಜಿಗೆ ತೊಂಡೆ ಯಾನ್ ನುಂಗೇಲ್ಗೆ ತೊಂಬೆ ಹೋಯ್ ನಮ್ಮ ಇತ್ತೆ ನುಂಗೇಲ್ಗೆ ತೊಂಬೆ ನುಂಗೇಲ್ ಮಿತ್ ಉಂಡೆ ಮುಂದೋಗು ಗೋಲಯೇ ಮೂಲೆ ಉಂಡು ಮೂಲೆಗೆ ತೊಂಗ ಒಂದು ಗೋಲ ಐತೆ ನೂದೆ ಬಕ ಒಂದು ಎಟ್ಟಿ పొడి ಎಟ್ಟಿಲ್ಲ ಒಂದು ರಡ್ ಕೊರ್ಲೆ ತುಲೆ ಒಂದು ಗೋಲೈ ಚಟ್ನಿ ಗೆಡ್ಡೆ ಹಾಪುಡು ಬಕ ಒಂದು పొడి ಎಟ್ಟಿ ತುಲೆ ಅದು ಚಟ್ನಿ ಲಾಯ್ಕ ಹಾಪುಡತೆ ರಸೋಕು ಹೋಗಿತ್ತು ನೋಡು ನಮ್ಮ ರಸೋಕ್ಲಾನೆ ಮಲ್ಲ ಮೀನು ಉಂಡೆ ಮಿತ್ತಡು ಬಂಗುಡೆ ಪುರ ಉಂಡೆ ಒಂದು ಮೂಲು ಉಪ್ಪಾಡು ಯಾನ್ ಬರ್ಪೆ ಇತ್ತೆ ಚಟ್ನಿಗ್ ಗೋಲೈ ಬಕ పొడి ಎಟ್ಟಿಗೆ ತೊಂಡ ನನ್ನ ರಸೋಕ್ಕೆ ಏನಾಗೆ ತೊಂಬರ್ಕ ಮತ್ತೆ ಮಲ್ಲ ಮಲ್ಲ ಬಂಗುಡೆ ಪುರ ಬರ್ಪ ಆರುಲ್ಯ ಪೊಯ್ ನಮ್ಮ ಸ್ವಲ್ಪ ನುಂಗೇಲು ಮಿತ್ತು ಬತ್ತಂಡ ನುಂಗೆಲ್ಲ ಸೆಕ್ಷನ್ పొడి ಎಟ್ಟಿ ನುಂಗೇಲ್ ಪುರ ಸಿಕ್ಕೋದು ಆರ್ಕೊಳ್ಪೇರೆ
ತಿಳಿ ನುಂಗೇಲು ನುಂಗೇಲು ಓ ರಸಕ್ಕು ಗೊಲೆಗೆ ತೊಂಡೆ ಬಂಗುಡೆ ಕೊರ್ಲೆ ಎಡ್ಡೆ ಉಂಡತೆ ಹಾಂ ಅಂದೆ ಹೆಂಗ ಹೆಂಗ ಗೊತ್ತಾಪು ಜೇತೆದ ಇರ್ನೂರದ ಬರ್ಚಿ ಹಾಂ ಅವ್ರು ಅಡ್ಸಲ್ಲ ಅಲ್ಪೇರಾಪುಡೆ ಗೆತ್ತಿವಲ್ಲ ತೆವ್ ದಾಲ್ ಜೊತೆ ಹಾಂ ತೋಜಲೆ ಒಂಜಿ ಬಂಗಡೆ ಅತಿ ಹೆಂಗೊಂಜಿ ಪತ್ತೇರಿ ಪೊಟಗೆಪ್ಪೇರಿ ಕುಡುಂಜಿ ಕೊರ್ಲಿ ಮಲ್ಲ ಉಂತುಲೆ ಮಗ ತುಲೆ ಸ್ಲೋಗ ಎಡ್ಡೆ ಫೋಟೋ ಬರೋಡು ಅಲ್ಪ ಗೆಪ್ ಲೈಟಿ ಅವು ನಂಗೆ ನಮ್ಮ ಚೂಲಿಗೆ ಪೆರಿಗೆ ಏನು ಅಲ್ಪ ಓಡು ನೀರು ಪಾರ್ದಿ ಓಡತೆ ಬಕ್ಕ ಒಂದು ನಮ್ಮಲ್ಲಿ ಉಂಬೋಡತೆ ಎಡ್ಡೆ ಮಲ್ತದೆ ನೀರು ಪಾರ್ದಿ ಓಡಿಸಿ ಉಪ್ಪ ಪಡತೆ ಅಡೆ ಮೀನು ಬರ್ಚಿ ಕೊಲೆಗೆ ತೊಂಡೆ ಅಂತಿತ್ತು ನಾನು ಬರ್ಚಿ ನಂಗೆ ಬಂಗ ಅಪ್ಪಣ ಅಂದು ವೇದು ಶೋಕು ವೇದ ಅಮ್ಮ ಫೋನ್ ಅಲ್ಪ್ಲೆಗೆ ಅವೇಕೇನು ವೇಣ ಅಮ್ಮಗೆ ಫೋನ್ ಮಾಡ್ಬೇಕ ಏನು ಅನ್ಪಿರ್ತುಕ ಮಾಸ್ಟರ್ ಶೆಫ್ ಅಮ್ಮ ಏನು ಅನ್ಪಿರ್ತುಕ ಹಲೋ ಹಾಂ ಅಮ್ಮ ನಂಗೆ ಗೆತ್ತೋ ನೋಡಿ ನುಂಗೇಲು ಅಂದ ಅವೇ ಚೂರಿಗೆ ಪೇರೆ ಬಂಗ ನೀರಿಡು ಪಾರ್ದಿಂದ ಆಪುಂಗೆ ನುಂದುಗೆ ತೊಂಡೆ ಗೋಲಾಗೆ ತೊಂಡೆ ಒಂದು ತೊಟ್ಟೆ ಆಯ್ಡು ಬೊಕ್ಕ ಪೊಡಿ ಎಟ್ಟಿಗೆ ತೊಂಡೆ ಬೊಕ್ಕ ಬಂಗುಡೆಗೆ ತೊಂಡೆ ಬೊಕ್ಕ ನಂಗೆ ಬೋಡಗೆ ತೊಂಬೆ ಅಡೆ ಮೀನು ಉಂಡುಗೆ ಹಾಂ ಬರ್ಚಿ ಮಸ್ತ್ ಕಿನ್ನೆಜ್ಜಿ ಒಂದು ನಂಗೆ ಕಿನ್ನನೆ ಮಲ್ಲನೆ ಹದಾತಗೆಮ್ಮ ಅಂದೆ ಅಂದ್ರೆ ಟೇಸ್ಟ್ ಆಪುಣತೆ ನಂಗೆ ಇಂಕೊಂಚ 50 ರೂಪಾಯಿದ ಕೊರ್ಲಿ ಬಕ ಎಡ್ಡೆ ಎಂಡ ಕನಕ ಕೂಡ ಒಂದು 50 ರೂಪಾಯಿದಾಗೆ ತಂಬ ಟೇಸ್ಟ್ಗೆ ಬಕ ತುಕ ದೀಪ 50 ರೂಪಾಯಿದಾಗೆ ತಂಬ ಒಂದು 100 ರೂಪಾಯಿದಾಗೆ ತೊಂಡೆ ಅಲ್ಪ ಗೋಲೈ ಬಕ ಎಟ್ಟಿಲ್ಲ 100 ರೂಪಾಯಿದಾಗೆ ತೊಂಡೆ 50 ರೂಪಾಯಿದಾಗೆ ತೊಂದ ಬಲ ಎಣ್ಣೆ ತಂಡೆ ಸರಿ ಬರ್ಪೆ ಹೋಯ್ ಗೆತ್ತೊಂಡೆ ಹೋಯ್ತೆ ಎಸ್ ಬರ್ಪೆ ಅಯ್ ಇರ್ನ ವೀಡಿಯೋ ಅಲ್ತಂದುಲ್ಲೆ ಬರ್ಪೆ ಆಲ್ಡಲ್ಲ ಬಾಲಜ್ಲು ಬರ್ಪೆ ಹಾಂ ಪೂರ ಗೆತ್ತು ಅರ್ಧಗೆದು ಜನ ಇದು ಚೊಕ್ಕು ಏನೇ ಇಡೀ ಮಾರ್ಕೆಟ್ ವಿಡಿಯೋ ಅಂತೆ ನಾನತು ಇಂಚಿ ಬರ್ರೆ ತಿನ್ನೋದು ಬರ್ತೀನಿ ಅಯಾಜಿ ಇಮೆ ಮೂಜಿ ಅಂದ ಅಗಲು ಸೈಂಟ್ ಮೇರೀಸ್ ಕನ್ನರ್ಪಾಡಿ ಅಂದ ಬರ್ಪ ಎಸ್ ಪಂತ್ ತುಲೆ ನಮ್ಮ ಮರಿಯಾಲದ ಕಜ್ಪದ ಒಂಜಿ ವ್ಯವಸ್ಥೆ ಆಂಡ್ ಮರಿಯಾಲಗ ದಾಲೆಜ್ಜಿದ ಚಟ್ನಿ ಬಕ್ಕ ನುಂಗೇಲ್ ಸಾರು ಮಲ್ತನಾಡು ಐತೆ ಪೋಯಿ ನಮ್ಮ ಸಂತೆ ಉಂಟು ಕಟ್ಪಾಡಿ ಸಂತೆ ಶನಿವಾರ ನಾನು ಕಟ್ಪಾಡಿ ಸಂತೆದ ವಿಡಿಯೋ ಪಾಡ್ದೆ ಒಂದೆರಡು ದುಂಬುಲ ಕುಡೋರ ಬೋಡಂಡ ಪಾಡ್ವೇನು ಬಕ್ಕ ಪಪ್ಪಗೆ ಉಪ್ಪಡ್ ಬಚ್ಚಿರ್ ಪಾಡ್ರೆಗ್ ಗುಜ್ಜೆ ಬೋಡ್ಗೆ ಅವು ಪಂಡ ಪರಂದದು ಪೆರಳಿಗೆ ಕಾಯಿ ಬೋಡ್ಗೆ ಅಂಚದು ಉಂಡ ತುಕ ಬಲೆ ಸ್ವಲ್ಪ ಸರ್ತ ಪೋಂಡ ನಮಕ್ ಕಟ್ಪಾಡಿ ಸಂತೆ ಸಿಕ್ಕೋಡು ಏರಿಯಾ ಶ್ಲೋಕ್ನ ಫ್ರೆಂಡಾ ಏರ ಋತಿಕಾ ಆಯ್ ಬರ್ತೀವಿ ವಿಡಿಯೋಡತಾ ಶ್ಲೋಕ್ನ ಫ್ರೆಂಡ್ಗೆ ಹಾಗೆಲ್ಲ ಕಟ್ಪಾಡಿ ಸಂತೆ ವೈದಿನ್ ತೋಜೋಡು ಋತಿಕ್ ಕಟ್ಪಾಡಿದೆ ಏನೇನಾ ಓಕೆ ಓಕೆ ಒಲ್ಲ ಸಂತೆ ಆತ ಶ್ಲೋಕ್ ನಮಗೆ ಗುಜ್ಜೆ ಬೋಡು ಬಾಕಿದ ಪುರ ಉಂಡು ನಮ್ಮ ಮರಣಿಪುರ ಕೊನೋತ ಇಲ್ಲದ ಸಾಮಾನ್ಪುರ ಎಂಕಲ್ ಒಂಜಿ ಗುಜ್ಜೆ ಬೋಡು ಗುಜ್ಜೆ ಓಲುಂಟುಕ ಅಲ್ಪ ಒಂಜಿ ಮೀನ್ ಮಾರ್ಕೆಟ್ದ ಬರಿತ ಅಂಗಡಿದಾರ ಪಂಡೇರು ಮುಲ್ಪ ಉಪ್ಪುಂಡ್ಗೆ ಗುಜ್ಜೆ ಗಾಡಿ ಹೊಲ್ದಿ ಪಿನ್ ಗೊತ್ತಿಲ್ಲ ಮಲ್ಲ ಸಂತೆ ನಮ್ಮ ಕಟ್ಪಾಡಿದ ಊರು ಉಂಡು ಏನು ಇಜ್ಜ ಅಂದಿಜ್ಜಿ ಮಾತಲ್ಲ ಉಂಟು
ಗುಜ್ಜೆ ಉಂಡು ತೋಡ್ಸ್ಲೋ ಇದು ಏನ ಗುಜ್ಜೆ ಉಂಡಂದು ಓಲ್ತು ಇನಿ ತರಕಾರಿ ಪೂರ ಉಂಡು ಅಲ್ಪ ಪೊಯ್ ಬಲ ಬರ್ಪೆ ಅಲ್ಪ ಪೋಯ್ ಓಲುಂಡು ವೇದ ಇರು ಓಲ್ತು ಇನ್ನು ಗುಜ್ಜೆ ಮಸಾಲೆ ಪುರ ಉಂಡ್ಯಾ ಆತ ನಮ್ಮ ತೊಟ್ಟೆಗನದ್ದು ಬೇಡ ಬೇಡ ಇದಲ್ಲ ಲಿಂಬೆದಲ್ಲ ಲಿಂಬೆ ಓಲ್ ಮಗ ಇರ್ತು ಇನ್ನು ಗುಜ್ಜೆ ಓಲ್ ತುಯ್ನಿ ಶೇ ಒಂದು ಗುಜ್ಜೆ ಇಜ್ಜಿ ಮಾರೆ ಒಲ್ಲ ಎರಡಗೇನು ಗುಜ್ಜೆ ಉಂಡ ಅಲ್ಪ ಎರಡಲ್ಲಕ್ಕೆ ಹೆಂಗ ಬಲ ಪೊಯ್ ಗುಜ್ಜೆ ಉಂಡೆ ಗುಜ್ಜೆ ಒಲ್ಲ ಗುಜ್ಜೆ ಕಾಯಿ ಉಪ್ಪಡು ಪಚ್ಚಿರ್ ಪಾಡ್ರಿ ನಮಸ್ತೆ ಗುರ್ತಾಂಡೆ ಲಾಸ್ಟ್ ಟೈಮ್ ನಮಗೆ ತಂದತೆ ಅಂದ ಅಂದ ಪೂರಗನ ವಿಡಿಯೋ ಮಲ್ತಿತ್ತೆ ಅವ ಎಡ್ಡೆ ರೀಚ್ ಆತನ್ ಜನಕಲೇ ಈಗ ಅಪರೂಪ ಅಂದ್ರೆ ನಾನು ಉಡುಪಿ ಅಲ್ವಾ ಜಾಸ್ತಿ ಇದು ಗುಜ್ಜೆ ಇಲ್ವಾ ಇಲ್ಲಿ ಎಲ್ಲಿ ಸಹ ಮುಂದೆಯಾ ನಾನು ಅದೇ ತಕೊಳ್ಳಿಗೆ ಅಂತ ಬಂದೆ ಎಂಚ ಅಗ್ಗನೆ ಬಿರಿಯಾನಿ ಅಂದೆ ಗೊತ್ತು ಪೂರ ಉಂಡಿ ಇಲ್ಲ ಯಾನ್ ಪೊಡಿಯಟ್ಟಿ ಪೂರ ಬಸ್ಸಾರ ಆಯ್ತು ಹಾ ಬಲಿ ಇದು ಕಾಯಿಯ ಹಣ್ಣ ನಂಗೆ ಕಾಯಿ ಬೇಕು ಮೂಲುಂಡು ಗುಜ್ಜೆ ಅದು ಕಾಯಿಯ ಚಿಕ್ಕದಿಲ್ವಾ ಹೌದು ಉಂಟು ಗುಜ್ಜೆ ಅದು ಉಪ್ಪಡು ಬಚ್ಚಿರಿ ಹಾಕ್ತಾರಲ್ಲ ಇದೆಯಾ ಅದು ಯಾವ್ದದು ಉಪ್ಪಡು ಪಚ್ಚಿರಿ ಯಾವ್ದಾದ್ರು ಹಾಕುದು ಹೌದಾ ಅದಕ್ಕೆ ಸಪರೇಟ್ ಇರ್ತದಾ ಪಪ್ಪನೇ ಗಡ ಬಿಡುಗ ನಮ್ಮ ಇದು ಬೇಡಮ್ಮ ಆಯ್ತಾ ಬಸಳೆ ಕೊಡಿ ಬಸಳೆ ಒಂದು ಕಟ್ಟು ಒಳ್ಳೇದು ಕೊಡಿ ಹಾ ಒಳ್ಳೇದೆಯಾ ಎಷ್ಟಿದಕ್ಕೆ 50 ಕಮ್ಮಿ ಇಲ್ವಾ ಇದು ಚೇಂಜ್ ಇದೆಯಾ ನಿಮ್ಮ ಹತ್ರ 500 ಚೇಂಜ್ ಇದೆಯಾ ಚೋಕೋರ್ಲೆ ಮಗ ಅರೆ ಕೊರ್ಲೆ 500 ಕೊರ್ಲೆ ಮಾಮ ಬಲೆ ಚೋಕೋ ಬಸಳೆ ಜೆಂಜಿ ಬಗ ಪೊಡಿ ಇಟ್ಟಿ ಬರಲ್ಲ ಈಗ ಜೆಂಜಿ ಲಗೆ ತಂದೆ ಬಸಳೆ ಎಲ್ಲ ಉಂಟು ತೂಕ ಕೊರ್ಲೆ ಮಗ ಅಲ್ಪ ಕೊರ್ಲೆ ಈ ಬೇತ ಕೂಡ ಜೇ ಬಿಡ್ತೀವಿ ಒಂದು ಅಷ್ಟೇ ಈಗ 10 ರೂಪಾಯಿ ಡಿಸ್ಕೌಂಟ್ ಮಾಡ್ತೀವಿ 10 ರೂಪಾಯಿ ಡಿಸ್ಕೌಂಟ್ ಮಾಡಿದ್ರಿ ಅದೇ ಥ್ಯಾಂಕ್ ಯು ಎಲ್ಲಿಂದ ಬರೋದು ನೀವು ಹೌದಾ ಒಂದು ಹಾಯ್ ಮಾಡಿ ಅಲ್ಲಿ ಲಿಂಬೆಗೆ ತೊಂಗ ಬಲ್ಲಿ ಲಿಂಬು ಕೊಡಿ ಹೆಂಗೆ ಹಾ ಕೊಡಿ ತುಳು ಚಾನಲ್ ಹಾ ತುಡಾರದ ಬಲ್ಪು ಅಂತ ಓಕೆ ಹೋಯ್ತಾ ನಮ್ಮ ತಿಕ್ಕಿದ್ದು ಮನೋಲಿಗೆ ತಂದು ಒಲೆ ಅಲ್ಲಿ ಮನೋಲಿ ಎತ್ಕೇನ್ಗ ಪಾಲ್ಗೆ ಎಷ್ಟು ಅಣ್ಣ ಮನೋಲಿ ಕೊಡಿ ಒಂದು ಬೇಡ ಅಣ್ಣ
ಅರ್ನಾಗ ಎತ್ತಾನ ಹಾಗೆಲ್ಲ ಏತು ಖುಷಿದಿಲ್ಲೆಗೆ ಶೂಟಿಂಗ್ ಮಲ್ಪ್ಲಾನ್ ಮುಂದೆ ಇಡಲ್ಲ ಸುವರ್ಣ ಅದೆಷ್ಟು ಅದು ಕೊಡಿ ಅಷ್ಟೇಯಾ ಒಂದು ಅದಕ್ಕೆ 2 ಪೀಸ್ ಆ ಥರದ್ದು ಬರ್ತ್ಡೇ ಕೇಕ್ ನಂದು ಜೂನ್ 18ಕ್ಕೆ ಬರ್ತ್ಡೇ ಇವತ್ತೇ ಮಾಡಿದ್ರಲ್ಲ ನೀವು ಅಷ್ಟೇ ಎಷ್ಟು ಹೇಳಿದ್ರಿ ನೀವು ಎಷ್ಟಿದಕ್ಕೆ ಥ್ಯಾಂಕ್ ಯು ಹೌದೌದು ಹಾಂ ಬಸ್ ಥ್ಯಾಂಕ್ ಯು ಏನು ಇರ್ಪೇರು ಅಂಚಿಡ್ ಪೋಯ್ ಬಲ ಅಂದಂದು ಪೂರ ಪಚ್ಚ ಕೈ ಬತ್ತೊಂಬರೋಡು ಇಡೆ ಬೆಲೆ ಚೋಕೋ ಒಂಜಿ ಗಮ್ಮತ ಏನೇನು ಗೊತ್ತುಂಡೆ ಯಾನ್ಗೆ ತೊಂದ್ರೆ ಬೈದಿನ್ ಗುಜ್ಜೆ ಹೌದಾ ಥ್ಯಾಂಕ್ ಯು ತುಲೆ ಯಾನ್ಗೆ ತೊಂದ್ರೆ ಬೈದಿನ್ ಗುಜ್ಜೆ ಬಟ್ ಹೆಂಗೆ ತಿಕ್ಕಿನಿ ಒಂದು ಪೂರಗೆ ತೊಂಡೆ ಆಯ್ತಾ ಗುಜ್ಜೆ ಓಲ್ ತಿಕ್ಕೊಂಡು ಅಂದ್ ಗೊತ್ತಿಜಿ ಪಪ್ಪಡನೆ ಕಂಡ್ರೆ ಅನ್ಕ ಪೊಯ್ ಬಲೆ ಜಾಗ್ರತೆ ಬರೋಡು ಇಂಚಿ ಬಲೆ ಇತ್ತೆ ಅಂತೂ ಇಂತೂ ಆ ಟ್ರಾಫಿಕ್ದ ನಡುಟು ಸಾಕಾಣೆ ಎಂಕಲೆಗ್ ಹೆಂಗೆ ಒಂಜಿ ಗಾಡಿಗೆ ಎಪ್ಪೆರೆಗೆ ಆಯ್ಜಿ ಒಂಜಿ ಕಾರ್ದಾರ ಉಂತದಿತ್ತೇವೆ ಬಕ ಆರೆ ಪಾಪ ಗಾಡಿನ ರೋಡ್ ಗುಪ್ಪರ ಕಂತು ಕೊರಿಯರು ಆತ ರಶ್ ಇತ್ತನೆ ನಮ್ಮ ಶನಿವಾರದ ಒಂಜಿ ಕಡಪಾಡಿ ಸಂತೆ ಯಾನ್ ಸಂತೆಡ್ ಏನ ಮಾತಕಂತೆ ತುಲೆ ಒಂದು ಸೋಯಾಬೀನ್ ಒಂದೇನು ಸುಕ್ಕ ಮಲ್ತ ಕೊರೋಡ್ಗೆ ಸ್ಲೋಕುಗು ಇವಾಗ ಒಂದು ಬೋಟಿ ಆಗಲಿಗೆ ಆಸೆ ತೂದು ನನ್ನ ಬರ್ಸ ಗಂಚೆನೆ ಏನಡಲ್ಲ ಎಣ್ಣೆದ ತಿಂಡಿ ತಿನ್ಕಂದು ಹಾಪುಡು ಅಂಚ ಮಲ್ತು ಕೊರ್ರೆ ಹಾಪುಡು ಬೋಟಿಗಂತೆ ಆಯ್ಡ್ಬೇಕು ತೊಲೆ ಸೂರನ್ ಕಡ್ಲೆ ಪಂಡ ಲಾಯ್ಕ್ ಹಾಪುಂಡು ಸುಕ್ಕ ಆಯ್ಡ್ಬೇಕ ಮನೋಲಿ ಕಂತೆ ಬೊಕ್ಕ ಒಂದೇ ಲಿಂಬೆ ಈತ್ ಲಿಂಬೆ ಎಂಕ್ 30 ರೂಪಾಯಿಗೆ ತಿಕ್ಕುಂತುಲಿ ಈತ್ ಲಿಂಬೆ ಕಂತೆ 30 ರೂಪಾಯಿಗೆ ಆಯ್ಡ್ಬೇಕ ಬಸಳೆ ಉಂಡು ಪಾಪ ಆಯ್ಡ್ಬೇಕ ತುಲಿ ಒಂದು ನುಂಗೆಲ್ ಒಂದು ಮಾರ್ಕೆಟ್ ಇಡ್ಗೆ ತೊನ್ನಿ ತುಲಿ ನಂಗ್ ನುಂಗೆಲ್ ಅಮ್ಮ ಬಂಡಿಯರ್ ಬಂಗಾಪುಣ ದಾಂಡ ಟೇಸ್ಟ್ ಹಾಪುಂಡು ನೀರು ಪಾರ್ದಿ ಓಡ್ಗೆ ಅದಾಗ ಚೂಲಿ ಬಿಡ್ಪುಣ್ಗೆ ನುಂಗೆಲ್ ಒಂದು 100 ರೂಪಾಯಿ ತಗಂತೆ ಬೊಕ್ಕ ಬಂಗುಡೆಲ್ಲ ಅಂಚೆನಿ ತುಲಿ ಬಂಗುಡೆಲ್ಲ ನಂಗೆ 50 ರೂಪಾಯಿ ತಗಂತೀನತ ನಂಗೆ 50 ರೂಪಾಯಿದ ಬಂಗುಡೆ 100 ರೂಪಾಯಿದ ಬಂಗುಡೆ ಮಲ್ಲ ಉಂಡು ಎಡ್ಡೆ ಉಂಡು ಅಂದು 100 ರೂಪಾಯಿ ಅಂದು ಬಂಗುಡೆ 100 ರೂಪಾಯಿದ ಅದಕ್ಕೆ ಬಸಳೆ ಬಕ್ಕ ಜಂಜಿ ಲಾಯ್ಕ್ ಹಾಪುಂಡು ಅಂಚದ ಕಂತೀನಿ ತುಲಿ ಒಂದು ಬಸಳೆಗೆ ಬೆರಕೆ ಪಾಡ್ಲಿಕ್ಕೆ ಜಂಜಿ ಅವೈತೆ ಮಲ್ಪೋಡ್ಗೆ ಮಲ್ಪದಿವೇರೆ ಬಂಡೇರೆ ಎಂಕಲೆ ಬಂಡ ಇನಿಕ್ ಕೈಪುಂಡು ಅಂಚದು ನೀನು ಮಲ್ತದು ಫ್ರಿಜ್ ಹಿಡ್ದು ಓಡು ತುಲಿ ಜಂಜಿ ಒಂದು 6 ಪಾಪ 200 ರೂಪಾಯಿ ಅಂತ ಪಂಡೇರು ಯಾನ್ ಪೊರ್ಚಿ ಪಂಡೆ ಬಕ್ಕ ಹೆಂಗೆ ಕರೆಗೊಂಜಿ ಬೇರೆ ಮಲ್ಪೆರಿತ್ತಂಡು ಏನಕ್ಕೆ ಪಂಡ ಆ 2 ಜನಟ ಯಾನು ಎದಾಗಲ ಮೀನ್ ಪುರಗೆ ತೊಂದಿತ್ತೆಂಗೆ ಬೇಜಾರಂಡ ಐಕಾರ್ ಬಕ್ಕ 200 ಪಂಡದು ತುಲೆ ಕಿನಿಕಿ ಞಾಂಡ ಮಾಸೊಂಡು ಪಂಡೇರು 200 ಬಂದು 100 ರೂಪಾಯಿ ಕೊರಿಯರು ಬಕ್ಕ ಕುಡೊಂದು ಜನಟೆಯನ್ನು ನುಂಗೆಲ್ಗೆ ತೊಂಡೆ ಓಪುರ ನುಂಗೆಲ್ಗೆ ತೊಂಡೆ ಗೊತ್ತುಂಡೆ ಎಟ್ಟಿ ಕಿನ್ನಿ ಎಟ್ಟಿದ್ರೆ ಪೊಡಿ ಎಟ್ಟಿ ಒಂದು ಚಟ್ನಿ ಮಲ್ಪೆರೆಗೆ ಬೊಕ್ಕ ಒಂದು ಬೆರಕೆ ಪಾಡ್ರೆಲ್ಲ ಹಾಪುಂಡು ನಂಗೆ ಲಾಯ್ಗೆ ಹಾಪುಂಡು ಓಡ್ ತರಕಾರಿಗೆ ಬಕ್ಕ ತುಲಿ ಗೋಲಾಗಿ ತೊಂಡೆ ಅಗಲ 2 ಜನಟಲ್ಲ ಯಾನು ಅಗಲೆಗ್ಲ ಬೇರೆ ಮಲ್ತೆ ಬೊಕ್ಕ ಮಸ್ತ್ ಜನ ಗುರ್ತದಾಗಲ ತಿಕ್ಕಿಯರು ಎಂಗೆ ಖುಷಿ ಆಂಡು ಬೊಕ್ಕ ಏನು ಇಡೇ ಕಡ್ಪಾಡಿ ಸಂತೆ ಸಂತೆ ಪೋನಾಗ ಪೋಯ್ಸಲ್ಲದ ನಿಗಲ್ ವೀಡಿಯೋ ತುಲೆ ಯಾನು ಪಾಡ್ದುಪ್ಪೆ ವೀಡಿಯೋದ ಲಾಸ್ಟಿಗೆ ಕಡ್ಪಾಡಿ ಸಂತೆದ ವೀಡಿಯೋಲ ಪಾಡ್ದುಪ್ಪೆ ಐಟಿ ಯಾನು ಕೆಲವು ಅಂಗಡಿದಾಗೆಲ್ಲ ಬರ ಪಾತಿರ್ದಿತ್ತೆ ಅಗಲೆಗ್ ಗುರ್ತ ಹೇತು ಪಂಡ ಮೇಡಮ್ ನೀವು ಬೈದು ಜಾರು ಅಂಚ ಮಾತ ಪಂತೇರಿ ಇಂಕ ಮಸ್ತ್ ಖುಷಿ ಆಂಡು ನಮ್ಮನೊಂದು ನೆನಪರಿತ್ತೇರತ್ತ ಪಂಡದು ಈತು ಪುರಗೆ ತೊಂಡೆ ಯಾನು ಇದೇ ಶ್ಲೋಕಿತ್ತೊಂದು ಇನಿತ್ತ ಈ ಒಂಜಿ ಶಾಪಿಂಗ್ದ ಮೊನ್ನೆ ಡಿಮಾರ್ಟ್ದ ಒಂಜಿ ವ್ಲಾಗ್ ಪಾರ್ದೆ ಎಡ್ಡೆ ರೆಸ್ಪಾನ್ಸ್ ಉಂಡು ಅಂಚೆನೆ ಇನಿ ಸಂತೆಗೆ ಪೋದು ಯಾನು ಏನ ಮಾತಗೆ ತೊಂಡೆ ಬಕ್ಕ ಮೀನ್ ಮಾರ್ಕೆಟ್ ಪೋದು ಏನ ಮಾತಗೆ ತೊಂಡೆ ಪನ್ಪಿನ ಒಂಜಿ ಕಿನ್ನ ಒಂಜಿ ವೀಡಿಯೋನ ಪಾರ್ದೆ ಈ ವಿಡಿಯೋ ನಿಕ್ಲಿಗೆ ಇಷ್ಟ ಆತನಂದು ಏನೊಂದು ನನ್ನ ಒಜಾತ್ ಎಡ್ಡೆ ವೀಡಿಯೋಸ್ ತೊಟ್ಟುಗು ಯಾನ್ ನಿಕ್ಲನ್ನು ತುಂಬತ್ತ ಬರ್ಪೆ ಅದ ಮುಟ್ಟ ಎನ್ನ ಚಾನಲ್ ಅಂತೂ ಒಂದು ಪ್ಲಿಕ್ ದಿಸ್ ಇಸ್ ಪ್ರಿಯಾಂಕಾ ಸಂತೋಷ್ ಸೈನಿಂಗ್ ಆಫ್ ಮಾತೆರೆಗ್ಲಾ ಬಾಯ್